ನಡುಬೇಲ್ ಜಗದೀಶಾಮಿ ನಿರ್ಮಾಣದ ನಿತಿನ್ ರೈ ಕುಕ್ಕವಳ್ಳಿ ನುಡಿಯಾಲು ನಿರ್ದೇಶನದ ಧರ್ಮ ಚಾವಡಿ ತುಳು ಚಿತ್ರ ಜುಲೈ 11ರಂದು ಕರಾವಳಿಯಾದ್ಯಂತ ತೆರೆ ಕಾಣಲಿದೆ. ಸುದ್ದಿಗೋಷ್ಠಿಯಲ್ಲಿ ಚಿತ್ರದ ನಿರ್ದೇಶಕ ನಿತಿನ್ ರೈ ಕುಕ್ಕವಳ್ಳಿ ಮಾತನಾಡಿ, ತುಳು ಸಿನಿಮಾ ರಂಗದಲ್ಲಿ ನಾವು ಪ್ರಥಮವಾಗಿ ಧರ್ಮದೈವ ಚಿತ್ರ ಮಾಡಿದ್ದೆವು. ಅದು ಬಹಳ ಯಶಸ್ವಿಯಾಗಿ ಮೂಡಿಬಂದಿತ್ತು. ಪ್ರೇಕ್ಷಕರಿಂದಲೂ ಬಹಳ ಪ್ರೋತ್ಸಾಹ ಸಿಕ್ಕಿತ್ತು. ಇದೀಗ ಧರ್ಮ ಚಾವಡಿ ಸಿನಿಮಾ ಅದ್ಭುತ ಅನುಭವವನ್ನು ನೀಡಲಿದೆ. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆಯ ಎಲ್ಲ ಥಿಯೇಟರ್ಗಳಲ್ಲೂ ಸಿನಿಮಾ ಬಿಡುಗಡೆಗೊಳ್ಳಲಿದೆ. ಮಲಯಾಳ ಮತ್ತು ತುಳು ಮಣ್ಣಿನ ಪರಿಮಳವನ್ನು ಹೊಂದಿರುವ ಈ ಚಿತ್ರ ಸಾಕಷ್ಟು ನಿರೀಕ್ಷೆಯನ್ನ ಹುಟ್ಟುಹಾಕಿದೆ ಎಂದರು. ಲಾಸ್ಟ್ ಇಯರ್ ಅಂದ್ರೆ ಟೈಮ್ ಜುಲೈ ಧರ್ಮದೈವ ಒಂಜಿ ಮೂವಿ ಮಾತ ಒಂಜಿ ಎಲ್ಲಿಯ ಟೀಮ್ ಸೇರೋದು ಮಾತೆಲ್ಲ ಮಂತ್ರ ಒಂಜಿ ಸಬ್ಜೆಕ್ಟ್ ಅವೇನು ಮಾತ ಕಡೆ ಕಂಡ ಬಾಂಬೆ ಮಸ್ತ್ ಎಡ್ಡೆ ಮೋಹನ್ ರೈ ಕರ್ನೂರು ಒಂಜಿ ಸಾರತ್ತೆಡು ಬಾಂಬೆ ಎಡ್ಡೆ ಒಂಜಿ ಫಸ್ಟ್ ರಿಲೀಸ್ ಮಾತ ಎಡ್ಡೆ ಸಕ್ಸಸ್ ಆಡ ಅವೆಡ್ದು ಬುಕ್ಕ ತುಳುನಾಡು ಎಡ್ಡೆ ರನ್ ಆಡ ಎಂಕ್ಲೇನ ಊರುದಾಗಲು ಬಂದ್ಬಿಟ್ಟು ಒಂಜಿ ಪ್ರೀತಿ ತೋಜಾಯಿನಾಗಲು ಪುತ್ತೂರುದಾಗಲು ಸಮಥಿಂಗ್ ದಯವಿಟ್ಟ ಒಂಜಿ ಹೊಸ ಬೇರ್ನ ಫಿಲ್ಮ್ ಖಾಲಿ ಒಂಜಿ ಥಿಯೇಟರ್ ಪುತ್ತೂರ್ದು ಒಂಜಿ ಥಿಯೇಟರ್ 14,000 ಜನ ತೂತೇವೆ ಖಾಲಿ ಒಂಜಿ ಥಿಯೇಟರ್ ದಯವಿಟ್ಟು ಒಂಜಿ ಹೋಪ್ ಇತ್ತು ಒಂಜಿ ಇಮೇಜ್ ಬರ್ಕೊಂಡು ಎಂಕ್ಲಿಗೆ ಆ ಜನ ಬರ್ಕೊಂಡ ಸ್ಟೈಲ್ ಎಂಕ್ಲಿಗೆ ಇತ್ತೆಲ್ಲ ಕಂಡು ಬರೋದು ಎಂಕ್ಲ ನೆಟ್ಲ ಹೋಗಿ ಎಕ್ಸ್ಪೆಕ್ಟ್ ಮಾಡ್ದ ಎಂಕ್ಲ 3 ದಿನ ಫಸ್ಟ್ ಸ್ಟೆಪ್ ಏನಾಗಲಿ ಕೊಡ್ಪ್ಲಸ್ ದಯವಿಟ್ಟು ಪ್ರೀಮಿಯರ್ ಶೋ ತಾನಿ ಬರ್ತನೆ ಎಂಕ್ಲಿಗೆ ಒಂಜಿ ತಿಕ್ಕಿನ ರಿವ್ಯೂ ಅಂಡ್ ಮೂವಿ ಅದ್ರ ರೀತಿ BGM ಆದಿಪ್ಪಡು ಆಕ್ಟಿಂಗ್ ಆದಿಪ್ಪಡು ಬರ್ತೇನೆ ಕತೆ ಆವಾಡು ಪ್ರತಿಯೊಂದು ಏನಾಗ್ಲದ ರೀತಿ ನಿಗ್ಲಿಕ್ಕೆ ಆಲ್ಮೋಸ್ಟ್ ರಿವ್ಯೂ ಪೂರ ತೂದುಪ್ಪಾರು ಆತು ಖುಷಿ ಆದ್ರೆ ಮಾತಾಡಲಿಲ್ಲ ಅವ್ರು ಸೆಕೆಂಡ್ ಹಾಫ್ ಅಂತೂ ಎಕ್ಸ್ಟ್ರಾರ್ಡಿನರಿ ಒಂದು ಫೀಲ್ ಮಾತಾಡಲಿಕ್ಕೆ ಕೊಡ್ತೇವೆ. ನಾನು ಮಾಧ್ಯಮದಲ್ಲಿ ನನಗೆ ಪ್ರೀತಿ ಬೋರ್ಡ್ ಮುಲ್ಪದ ಒಂಜಿ ಫಸ್ಟ್ ದಿನ ಅಂತಾನೆ ಮಾತಾಡಲಿಕ್ಕೆ ಸಪೋರ್ಟ್ ಮಾಡ್ತಾರೆ ಒಂಜಿ ಲೋಕಲ್ ಪ್ರತಿಭೆ ನಾನು ಏನೇ ಮಾಡೋದಿಲ್ಲ ಹೊಸ ಬೇರೆ ಪಾಡು ಫಿಲ್ಮ್ ಮಾಡ್ಕೊಂಡು ನಾವು ಭಾರಿ ರಿಸ್ಕ್ದ ಬೇರೆ ಮಸ್ತ್ ಹೊಸ ಬೇರೆ ಒಳ್ಳೇದು అంటే ಹಿರಿಯ ಕಲಾವಿದರು ಒಳ್ಳೇದು ಪಂಡ ನಮ್ಮ ರಮೇಶ್ ರೈ ಕುಕ್ಕವಳ್ಳಿ ಅವಳಿ ಆಕ್ಚುಲಿ ಆರು ಒಂಜಿ ಜಾನರ್ ತೂದುಪ್ಪರ್ ರಮೇಶ್ ರೈ ಕುಕ್ಕವಳ್ಳಿ ನನ್ನ ಚಿಕ್ಕಪ್ಪ ಆರು ಒಂಜಿ ಸ್ಟೈಲ್ ತೂದುಪ್ಪರ್ ಬಟ್ ಎಕ್ದಮ್ ಈ ಒಂಜಿ ಮೂವಿಡ್ ಆರು ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಹೊಸ ಬೇರೆ ಮಸ್ತ್ ಕೊರ್ಲು ಮಾತೆ ನಮ್ಮ ಪುತ್ತೂರ್ದ 2 ಜನ ಹೀರೋಯಿನ್ ಆಗಲಿ ಪುತ್ತೂರ್ದಾಗಲೇ ಧನ್ಯ ಪೂಜಾರಿ ಬೊಕ್ಕ ನಿಶ್ಮಿತಾ ಶೆಟ್ಟಿ ಒಂದು ಕೂಡ ನಮಗೆ ಮಸ್ತ್ ಹೈಲೈಟ್ಸ್ ಉಂಟು ನಮ್ಮ ಲೋಕಲ್ ನಮ್ಮ ಒಂದು ಮಲ್ಪನ ಪಾಂಡ ಅರುಣ್ ರೈ ಪುತ್ತೂರು ಕ್ಯಾಮರಾಮ್ಯಾನ್ ನಾನು ಧರ್ಮದೈವ ರೆಡಿ ಹೋಗಿ ಆದಿತ್ತು ನೆಟ್ಲ ಆರೆ ರವಿ ಸ್ನೇಹಿತ ನಮ್ಮ ಪ್ರೊಡ್ಯೂಸರ್ ಕಮ್ ನನ್ನ ಒಂಜಿ ಲೀಡ್ ರೋಲ್ ಮಾಡ್ತೇವೆ ಅಂಚ ದಯಾನಂದ ರೈ ಬೆಟ್ಟ ಮಾಡಿ ಅಂಚ ಮಸ್ತ್ ಪುತ್ತೂರ್ದಾಗಲಿ ಮಸ್ತ್ ಜನ ಉಳ್ಳಿ ಶರತ್ ಅಲ್ಲೂರು ರವಿ ಆವಡು ಮಸ್ತ್ ಜನ ಒರಿಯನ್ ಮಸ್ತ್ ಜನ ಪುತ್ತೂರ್ದಾಗಲಿ ಉಳ್ಳಿ ನಿಗ್ಲ ಒಂಜಿ ಪ್ರೀತಿ ಬೋರ್ಡು ದಯವಂಡ ಲಾಸ್ಟ್ ಟೈಮ್ ಎಂಕ್ಲ ಒಂಜಿ ಈ ಸ್ಟೆಪ್ ದಿಯರ್ ಎಂಕ್ಲಿಗೆ ಲಾಸ್ಟ್ ಟೈಮ್ ಒಂಜಿ ಮಸ್ತ್ ಪ್ಲಸ್ ದಯವಂಡ 6 ಜನ ಮುಲ್ತುದು ದಿಯರ್ನ ಎಂಕ್ಲ ಈತ ರಿಸ್ಕ್ ತೊಂದಿರ ಒಂದು ಜನ ದಯವಂಡ ಕಂಟೆಂಟ್ ವೈಸ್ ಆತು ಮಸ್ತ್ ಸ್ಟ್ರಾಂಗ್ ಉಂಟು ಕತೆ ಮಸ್ತ್ ಸ್ಟ್ರಾಂಗ್ ಉಂಟು ದಯವಂಡ ಒಂಜಿ ಸ್ಪೆಷಲ್ ಈ ಟೈಪ್ ಕೂಡ ಆಕ್ಚುಲಿ ಕುಡ್ಲರ್ ಪ್ರೀಮಿಯರ್ ಕ್ಲೀನಾಗೆಲ್ಲ ಪಂಡಿ ಈ ರೀತಿದ ಒಂಜಿ ಕತೆನ ನಮ್ಮ ಟ್ರೈ ಮಾಡ್ಕೊಡು ಪಂಡ ಅವಿಗೆ ಒಂಜಿ ದಮ್ ಬೋರ್ಡ್ ದಯವಂಡ ಒಂಜಿ ಜಾನರ್ ಒಂಜಿ ಜಾನರ್ ಪಲ್ಟಾ ಓಡಾಡ ನಮಗೆ ಒಂಜಿ ಚೂರು ರಿಸ್ಕ್ ತೆತ್ತು ನೋಡ ಎಂಗ್ಲ ಈ ರಿಸ್ಕ್ ನೀ ಸಬ್ಜೆಕ್ಟ್ ತೆತ್ತೊಂದ ಇಷ್ಟ ಆತ ನಡುವಿನಾಗೆ ನನ್ನ ಶೋ ಟೈಮ್ ಮಾತಾಡಲಿಕ್ಕೆ ಇಷ್ಟ ಆಪುನು ಅನ್ಕೊಂಡು ಕಾನ್ಫಿಡೆನ್ಸ್ ಉಂಟು ಅಂಚ ನಿಗಲ ಒಂದು ಪ್ರೀತಿ ಬೋರ್ಡ್ ಕೇಳೋಣ. ಥ್ಯಾಂಕ್ ಯು. ಸುದ್ದಿಗೋಷ್ಠಿಯಲ್ಲಿ ಚಿತ್ರದ ಕಲಾವಿದರಾದ ರವಿ ಸ್ನೇಹಿತ್, ನಾಯಕಿ ನಟಿ ಧನ್ಯಾ ಪೂಜಾರಿ, ಛಾಯಾಗ್ರಹಣ ಮಾಡಿದ ಅರುಣ್ ರೈ ಪುತ್ತೂರು, ಚಿತ್ರದ ಹಂಚಿಕೆದಾರ ಬಾಲಕೃಷ್ಣ ಶೆಟ್ಟಿ ಕುಕ್ಕಾಡಿ, ದಯಾನಂದ ರೈ ಬೆಟ್ಟಂಪಾಡೆ ಉಪಸ್ಥಿತರಿದ್ದರು. ಅನೀಶ್, ವಿ4 ನ್ಯೂಸ್, ಪುತ್ತೂರು. ಕಳೆದ 20 ವರ್ಷಗಳಿಂದ ಸಿಲ್ಕ್ ಸಾರಿ ಮತ್ತು ರೆಡಿಮೇಡ್ ಬಟ್ಟೆಗಳಲ್ಲಿ ವಿಶ್ವಾಸ ಗಳಿಸಿರುವ ಎಂಪಿಎಸ್ ಸಿಲ್ಕ್ಸ್ ನಲ್ಲಿ ಇದೀಗ ಬೃಹತ್ ಮಾನ್ಸೂನ್ ಸೇಲ್ ಪ್ರಾರಂಭ. ಗ್ರಾಹಕರ ಅಭಿರುಚಿಗೆ ತಕ್ಕಂತೆ ಉಡುಪುಗಳ ಮೇಲೆ ವಿಶೇಷ ರಿಯಾಯಿತಿ ಹಾಗೂ ಒಂದು ಕೊಂಡರೆ ಒಂದು ಉಚಿತ. ನಮ್ಮಲ್ಲಿ ಎಲ್ಲಾ ರೀತಿಯ ಮಹಿಳೆಯರ, ಪುರುಷರ ಮತ್ತು ಮಕ್ಕಳ ವಿವಿಧ ವಿನ್ಯಾಸದ ಉಡುಪುಗಳು ಲಭ್ಯವಿದೆ. ಸೂರತ್ ಸೀರೆ, ಫ್ಯಾನ್ಸಿ ಮತ್ತು ಕಾಟನ್ ಸೀರೆ, ಕಾಟನ್ ಸಿಲ್ಕ್ ಸೀರೆ, ಕಾಂಜೀವರಂ ಸಿಲ್ಕ್, ರೇಷ್ಮೆ ಸೀರೆ, ಸಾಫ್ಟ್ ಸಿಲ್ಕ್ ಸೀರೆ, ಕಾಟನ್ ಚೂಡಿ, ಬ್ರಾಂಡೆಡ್ ಲೆಗ್ಗಿಂಗ್ಸ್, ಲಾಂಗ್ ಟಾಪ್, ಕಾಟನ್ ಕುರ್ತಿ, ಕ್ಯಾಶುವಲ್ ಶರ್ಟ್, ಬ್ರಾಂಡೆಡ್ ಶರ್ಟ್, ಜೀನ್ಸ್ ಪ್ಯಾಂಟ್, ಬ್ರಾಂಡೆಡ್ ಪ್ಯಾಂಟ್ ಲಭ್ಯವಿದ್ದು ಆದಿತ್ಯವಾರವೂ ನಮ್ಮ ಮಳಿಗೆ ತೆರೆದಿರುತ್ತದೆ. ಮಾನ್ಸೂನ್ ಸೇಲ್ನ ವಿಶೇಷ ಆಫರ್ ನಿಮಗಾಗಿ. ಇಂದೇ ಭೇಟಿ ಕೊಡಿ. ಎಂಪಿ ಸಿಲ್ಕ್, ಟೌನ್ ಹಾಲ್ ಎದುರು, ಹಂಪನಕಟ್ಟೆ, ಮಂಗಳೂರು. ಮೊಬೈಲ್ 9845735620.